ಬಂಗಾರಲಿ ಕಂಟಿ ಬಾಳೆಂದೈತಿ ನಾನು ಈ ಊರು ದೇಶವನ್ನು ನೀಡೇನೆ ನಾನು ಓಟು ಉಂಟದೆ ನ್ಯಾಯ ಸರಿಯಾ ಕಾನೂನು ಸರಿಯಾ ಓಟು ಕುಂತವನು ಅಂಜದ ನಾನು ತಿಕ್ಕಂದ್ರಾಗ್ಲಿಲ್ಲ ಪತ್ತೋಡು ಉಡಿಯನ್ನೇ ಬಳಿಯಾಗಲಿ ಶಿಕ್ಷಣ ಇತ್ತ ಒಂದು ಗೌರ್ಮೆಂಟ್ ದಾನ ಮಾಡ್ಬೋದು ಅಂತ ಏನು ಊರಿಯನ್ನು ಕೆರಿ ಅಂತ ನಾನು ಕೇಳಿ ಸಾಧಿ ಗೌರ್ಮೆಂಟ್ ಮಾಡ್ಬೋದು ఏంటంటే ಒಂಜಿ ಮೂಜಿ ಪೊಣ್ಣು ಜೋಕ್ಲು ಲಾಸ್ಟ್ ದೈವರಿ ಆನ್ಬಾಳೆ ಐತೆ ಮೂಜಿ ಪೊಣ್ಣು ಜೋಕ್ಲು ದುಃಖ ಆಯ್ತಾನೆ ಇಡೀ ಅಂಕಲಿಗೆ ಪೊಪ್ಪೋರಿ ಹುಷಾರಿದ್ದನಾರು ಮಾಗೆ ಒರಿ ಅಂಕಲಿಗೆ ತೂಪುನ ಎಂದಿತ್ತನ ಆಯ್ನೆ ಒರಿ ಅಂಕಲಿಗೆ ಇತ್ತದ ಆಯ್ತಾನ ఆయన దాయితావు ఆ విషయట ఆయన తెత్తేరు ఎంచినని ఎంకలి గుంతిజ్ಜಿ ఎంకలి పగే దాయిత పగే ఇత్తుండో ಹೋಗು ಇತ್ತನ ಎಂಕಲಿ ಗುಂತಿಜ್ಜ ನಾಯಿ ಆತೆಡ್ಡ ನರಮಣಿ ಇಲ್ಲಡೆಗ್ಲ ಕುಟುಂಬ ಸಂಸಾರಗುಲ ಮಾಂತೆರಗ್ಲ ಅಯ್ಯ ಬೋಡಾಪುನಾಯಿ ಊರುಗುಲ ಪಿರೈಗೆ ಮಾಂತ ಬೋಡಾಪುನಾಯಿ ಮಾಂತ ಬಿಡ್ತು ಆಣಿತ ದಿನೊಟ್ಟು ಒಂಜಿ ಒಂಜಿ ದುಮ್ನಾಣಿ ಒಕ್ಕೆ ಒಂದು ಇಲ್ಲೊಕ್ಕೆಲು ಪಾಯರಾಜಿಂದು ಮುಸಲ್ಮಾನ್ ನಾಡೆ ಇಲ್ಲೊಕ್ಕೆಲು ಪಾಯರಾಜಿಂದು ಮಣತನಿ ಪೋತೆ ನಡ ಪಂಡದು ಬಾಲೆ ನಲ್ಲೆ ತುಂಡು ಬೆಲ್ಲರಿಮಟ ಪೋತೆ ನಾನು ಬಿಡ್ತು అయిపోతే ಅಯ್ಯೋಗ ಒಂಜಿ ಪಗೆಂದು ಅಂಡದು ಗೊಂತಿಜ್ಜನ ಅಂದ ವಾಯು ಸೈಡ್ ఆయన ದೆತ್ತೇರು ಅಂಡ್ ಅಗ್ಲಿನ ಇಂಚ ಬುಡಿಯರಲ್ಲಿ ಎಂಕಲೆಗಳ ನ್ಯಾಯ ಬೋಡು ಮಂತ್ರ ಅಗ್ಲಿಂತ ದಾಯ್ತ ವಿಷಯಟ ఆయన ದೆತ್ತೇರು ಅಂಚೆ ಆ ದೆತ್ತನ ಅಗ್ಲೆಗಳ ಒಂಜಿ ಶಿಕ್ಷೆ ಕಠಿಣಾದ ಕೊರಡು ಅಗ್ಲೆನ ದಿಡೇರ ಬಲ್ಲಿನ ಎಂಕಲ್ನ ಅಪ್ಪಮ್ಮನ ಒಂಜಿ ಬಾಲೆತ್ತ ಬಲ್ಲಿ ಇತ್ತಿನ ಎಂಕಲೆಗೆ ಇನಿ ಎಂಕಲೆ పోయి ಎಂಕಲೆ ಏರುಂಡು ನನ್ನ ಪಿರಾಯತಾಗ್ಲ ಏರುಂಡು ಎಂಕಲೆಗೆ ನಾನು ಇನಿ ಆಳು ಪೊಣ್ಣು ఆయన ಬುಡೆ ತಿಜ್ಜಾಂತಿ ಪೊರ್ತುಡು ಆಲೆ ಪೊಲಂಗಡಿ ಒಟ್ಟುಗು ಪೋಪೇದಲ್ ಬರ್ಪೇದಲ್ಲ ಆಳು ಇಜ್ಜಂದು ಅಲ್ಲಿ ನಿಲ್ಲಡಿಪೋತಿತ್ತಾಳು ಇನ್ನು ಇಜ್ಜಾದಿ ಪುಡ್ದು ಇಂಚಿನ ಒಂದು ಅವಸ್ಥೆ ಮಾಡ್ತಾರೆ ಎಂಕಲ ಏರಾನ್ಲ ಎಂಕಲ ಒಟ್ಟುಗು ಎನ್ನ ಮಗಳನ್ನ ಬಾಳೆ ದೆಂಬೇನೆ ಒಟ್ಟುಗೆ ಇಪ್ಪೇತೆ ಅಂಗಡಿಟ್ಟು ಆಣಿತ ದಿನಟ್ಟು ಆಯ್ಲ ಇಜ್ಜಂಡು ಅಂಡ ಇಂಚ ಕಂಡದು ಪಿರೋರ್ದು ಬತ್ತು ಬೇಲೆ ಅಂತೇಳಿ ಆ ವಿಷಯಕ್ಕೆ ಮಾತ್ರ ಅಗ್ಲೇನ ಮಾತ್ರ ಇಂಚ ನಿಗ್ಲು ಇಂಚನೆ ಅಗ್ಲೇನು ಬುಡಿಯರ ಬಳ್ಳಿ ಇಲ್ಲು ಕಟ್ಟೋಡು ಕಂಡೋಣಿತೆ ಇಲ್ಲು ಕಟ್ಟೋಡು ಪಪ್ಪ ಒಂಜಿ ಇಲ್ಲೋಡು ಆಣಿ ಒಂಜಿ ಬೂತ ಕೋಲಲ ಕುರೋಡು ಕಂಡೋಣಿತ್ತೆ ಅವು ಒಂಚ ಅಂಕಲಾಗಿತ್ತ ನಿಗಂಟು ಮಾಡ್ತಾ ಒಂಜಿ ಇಲ್ಲು ಬತ್ತದು ಕಡ್ದು ಕೊರಿಯರೆ ಎಂಕಲೆಗೆ ಇಂಚ ವಾ ಪಕ್ಷ ತಗಲು ಗೊಂತಿಜ್ಜಿ ಅಂಡ ಮಗ್ಲ ಕಟ್ಲದಲ್ಲ ಬತ್ತಿತ್ತೇರು ಮಾಂತೆರ್ಲ ಬತ್ತಿತ್ತೇರು ಪೂರ ಜನ ಆಯಂಬಿಯದು ಬತ್ತು ಜನ ಮಾತೆರ್ಲ ಬತ್ತಿತ್ತೇರನ್ನ ಅಂಡ ಒಂದು ಇಲ್ಲು ಕಟ್ಟದು ಬೇರೆ ಕಟ್ಟಿಲ್ದ ಅಲ್ಲಿ ಪಂಡೇರು ಏನು ಇಲ್ಲು ಕಟ್ಟದು ಕೊರಪೆದ್ದು ಬೇತಂಜಿ 2-3 ಜನ ಪಂಡೇರು ಇಲ್ಲು ಕಟ್ಟದು ಕೊರಪ ಅಂದದ್ದು ಪಂಡೇರು ಆಗ್ಲು ದಲ್ಲ ಬತ್ತಿಜ್ಜರು ಅಂಡ ಇರ್ಲು ಒಂಜಿತ ಕಟ್ಟದು ಕೊರಿಯರು ನಾನು ಏಪ್ರಿಲ್ 27 ಇಲ್ಲೋ ಕೆಲವು ಅಂತಿದ್ದು ಅಂಚದು ಮೂಜಿ ಬೆಡ್ ರುಕೊಂಡು కొంచెం కొట్టలు అయితే అంత ఇల్లు అవు ఎంకల మాంతేర్ల బరుడు అనుకున్నా ఆయన ఏంది ఎంకల పూర జనాలు బరుడు ఆయన లేకుండా ఇల్లు కట్టుకున్నాಗ ఆయన ಒಂಜಿ ಬದುದು ಒಂಜಿ ಒಣಸು ಎಂಕಲೆಗೂ ಕೊರೋಡು ಆಗ್ಲೇದು ಅಂದ್ರೆ ಎಂಕಲೆಗೆ ಅಪ್ಪ ಅಮ್ಮ ಒಂಜಿ ಆಸೆ ಉಂಡು ಕಲ್ಲುಟ್ಟಿನ ಏಮುಂಡು ಈಗ ಆಯ ಪಂಡನ ಪಾತೆರವು ಆಯ ಒಂಜಿ ಇಲ್ಲು ಕಟ್ಟೋಡು ಆಣಿ ಒಂಜಿ ಇಲ್ಲು ಕೇಳ್ತಾ ಆಣಿ ಒಂಜಿ ನೇಮ ಕೊರೋಡು ಬಂದಿತ್ತು ಪಂಡ ತಿತ್ತಿ ಸರಿ ಹೇಳಿದ್ರೆ ಇದು ಎಂಕಲೆಗೆ ನಾನು ಆಯ್ತು ಅಷ್ಟೇ ಮತ್ತೆ ಎಂಚ ಆಪಣದು ಗೊಂತುಜ್ಜಿ ಮತ್ತೆ ಪೊಣ್ಣು ಜೋಕ್ಲು ಉಳ್ಳೇರು 3 ಜನ అని ముగింది ఆటకి అయినా కక్కుతుందే బండ్లో వచ్చి ఉపాధి ఇల్లుకి ಮಂಡೆ ವೆಚ್ಚ ಮಾಡ್ಪೋಡ್ಸಿ ಅಪ್ಪಗ ಅಮ್ಮಗ ಇಲ್ಲು ಕಟ್ಟು ಕೊಡ್ತಾರೆ ಅಂತ ಕರಿಯಾಡಿ ಇತ್ತೆ ಇಂಕ ಮಲ್ಲೊಂಜಿ ಅನುಕೂಲ ಆತಿಜಿ ಏನು ಈ ಗೌರವ ಉಳ್ಳೆ ಇತ್ತೆ ಜನ್ನೆ ಸರಿ ಮಲ್ತು ಏನು ಇದನ್ನು ತೂವೊಂದುಳ್ಳೆ ಕಂಡು ಇತ್ತಾತ ತೀರ್ಗೋಯ್ದಾಡಿ ಕೆಲವು ಜನಗಳು ಮಾತ್ರ ಬರ್ತೇವೆ ಆಗಲೇ ತೂತು ಇಲ್ಲೂ ತೂತನ ಭಾರಿ ಮನಸ್ಸು ಬೇಜಾರಾಡಿ ಭಾರಿ ಬೇಜಾರು ಭಾರಿ ಬೇಜಾರಾಗಿ ಮಾತ್ರ ಹೊರತು ಮುಖ್ಯಮಂತ್ರಿ ಸಮೇತ ಬರ್ತೇವೆ ತಾರವಿ ನಳಿನ್ ಕುಮಾರ್ ಮುಖ್ಯಮಂತ್ರಿ ಪೂರ ಕೇಳಾವು ಅಂತ ಅದು ಪೂರ ಸಂಘಟನೆ ನಮ್ಮ ಹಿಂದೂ ಸಂಘಟನೆ ಪೂರ ಬೆಲೆ ಬಾಳ್ತು ಹೋಯ್ತಿ ಪ್ರತಿಯೊಂದು ಇಟ್ಲ ಭೇದ ಭಾವನೆ ಇದ್ದಂತೆ ಬೆಲೆ ಒದ್ದಾಡುವಂತೂ ನಮ್ಮ ದೇಶದ ಆಳೊಂದಿತ್ತು
ಆನೆ ಇತ್ಯಾದಿ ಕಡಾಗ ಅಂಚ ಅಂಚ ಅಂದು ಭತ್ತರಾಗಲು ಪೂರ ಬಾರಿ ಬೇಜಾರಲ್ಲಿ ಇಲ್ಲು ಕಡತು ಕೊರ್ಪಂಕಳು ಮಂಡೆ ಬೇಚ ಮಾಡ್ಕೋಚು ಒಂದು ಪಂಡೇರಿ ಅಂಚಲ್ಲಿ ಇಲ್ಲಿಗೆ ಶುರು ಮಾಡ್ತೀವಿ 5 ತಿಂಗಳ ಇನಿಕ್ಕೆ ಮೂಜಿನ ಆಯ್ನ ಇಲ್ಲುತ್ತಾವು ಇನಿಕ್ಕೆ ಮೂಜಿನ ಆಯ್ನ ಇಲ್ಲುತ್ತಾವು ಸಾಧಾರಣ ಮುಂದೆರಡು ಸಾವಿರ ಎಲ್ಲ ಏಪ್ರಿಲ್ 27ನೇ ತಾರೀಕಲ್ಲಿ ಇಲ್ಲೋಕೆಲ್ಲ ಒಂದು ಭಾರಿ ಬರಲು ತಂದು ಇಲ್ಲೋಕೆಲ್ಲ ಮಾಡ್ತಾರೆ ಮಾತೆಲ್ಲ ಬತ್ತತಿ ಬರೋಡು ಮಾತೆಲ್ಲ ಬತ್ತದು ಸೇರ್ತು ಇಲ್ಲೋಕೆಲ್ಲ ಮಾಡ್ತಿದ್ದೆ ಖುಷಿ ಸಂತೋಷದು ಕಳೆದು ಬಂತು ಬಿಡೋದು ఉంటాపో నీళ్ళ దాయిత కొప్పిగండ్ర దాయితుండదు కేందేరు ನಾನು ಏರಿಂದು ಗೊತ್ತಿಲ್ಲ ಪುತ್ತೂರು ನೀರು ತಗಲೇರ ಅವತ್ತು ಕೇಂದೇರು ಐಗೆ ಎಂಕಲ ಬಂದ ಏರಲ್ಲ ಎಂಕಲ ಅಪ್ಪೆಮ್ಮೆ ಆಯ್ನಾಗ್ಲು ಒಂಜಿ ಬಾಲಿ ನಿಂಚ ಕಡ್ದದ ಕೆರ್ನಾಗ ಎಂಕಲ ಪಣವನ ನಾ ಇರೇ ಆಲೋಚನೆ ಅನ್ಪಲಂದಿಗ್ಲು ಎಂಕಲ ಪಣವನ ಎಂಕಲ ಬಂದಾಗ ಏನು ಓಟುಗುಂತಾರ ಬಲ್ಲಿ ಅಯ್ಯ ನಾನಾದ ತಗಲೇನ ಮಾಲ್ಪುಣೆ ಇಂಚನೆ ಇತ್ತೆ ಇಂಚಿನ ಇದು ಬಂಗಾರಲಿ ಕೊಂಟಿ ಬಾಲಿ ಎಂದೆತ್ತಿ ನಾನು ಅಯ್ಯ ಊರು ದೇಶನು ಇಡುವೇನಾಯಿ ಅವರ ಅಂಜಿಕ್ಕ ಎಂಕಲ್ ಪಂತಾಯನ್ ಒಟ್ಟುకుంటారు ಬಳಿಂದು దాన్ని ఓటుకుంటారు న్యాయ సరియా నువ్వు కానూను సరియా ఆయన ఓటుకుంటావును అయితే ఎంకల్ పంట ఓటుకుంటారు బలి ఆయన ఏ పైన బాలిನ ಇದು ಅಗ್ಲೇನೆ ಅಪ್ಪೆ ಮಗ ಎಂಚೋಜು ಬಾಲೇನ ಕರ್ತಕ್ಕೆ ಎರ್ನಾಗ ಅಗಲ ఆయన ಅಪ್ಪೆ ಮಗನ ಎಂಚೋಜುತು ఆయన ಎಂಕಲ್ ಕರ್ತಕ್ಕೆ ಎರ್ತೊಂಡ ಎಂಚೋಜುತು ఆయన ಅಪ್ಪೆ ಮಗ ಎಂಕಲ ಏನು ಪಂಟ ಎಂಕಲ ఆయన ಒಂಜಿ ಓಟುకుంటాడు ಎಂಕಲೇ ಮನಸ್ಸು ನಾನು ತಗಲಿಲ್ಲ ಅಂದರೆ ಅಗ್ಲದ ಇಡು ಜರಗ್ಲು ಇಂಚನೆ ಎಂಟಾಗ್ಲು ಬರ್ತಿದ್ದೀರ ಅಗ್ಲೇನು ಪತ್ತದ ಬರೋಡು ಉಂಡು ಈತ ಮಾತ ಮೇಡ್ತದ ಮಸ್ತ್ ಏತೋ ತಿಕ್ಕೀರು ಪತ್ತೀರು ಏತೋ ಉಪಕಾರ ಇಡೀ ಊರು ದೇಶಗೆ ಉಪಕಾರ ಅಂಡು ಅಂಜದ್ ನಾನು ಆ ತಿಕ್ಕಂದ್ರಾಗ್ಲಿಲ್ಲ ಪತ್ತೋಡು ಉಡಿಯನ್ನೇ ಬಳಿ ಆಗ್ಲೇನು ಕಠಿಣಾದ ಶಿಕ್ಷೆ ಬರಲಿ ಆಗ್ಲಿಲ್ಲ ಬಾಳೆನು ತೆತ್ತೇರಿ ಎಂಕಲ ಕಣ ನೀರು ಕೈ ದಿಕ್ಕೊಂತುಳ್ಳೋ ಎಂಕಲೆಗೆ ಬಾಯಿಗೆ ಕೈ ಕೊರ್ಪುಡಾಯಿ ಎಂಕಲೇನು ಸಾಂಗ್ ಕೊಡಾಯಿ అంటే ఇంత గవర్నమెంట్ దాడా అంత పడుతుందంట ಏನು ಏನಾನು ಕೇರ್ತುள்ள ಉಂದರೆ ಎನ್ನ ಬಾಳೆ ಒರಿಯೋಡಾನು ಎನ್ನ ಬಾಳೆ ಏನ ಕೇರ್ತುள்ள ಉಂದರೆ ನಾನಾಗಲಂಚನೆ ಎಂಕದಾಲ ಜೀವದಾಲ ಆಸೆ ಇಜ್ಜಿ ಅಂಡ ಇತ್ತ ಒಂಜಿ ಗೌರ್ಮೆಂಟ್ ದಾನ ಮಾಡ್ಬೋದು ಅಂಟ ಏನು ಒರಿಯನು ಕೆರಿ ಅಂತ ಆನು ಕೇರ್ಪುಳ ಸಾಧಿ ಗೌರ್ಮೆಂಟ್ ಮಾಡ್ಬಿಡು ಆತಿ